ಹಾಯ್ ಹಲೋ ನಮಸ್ತೆ ಮಾತಿರೆಗ್ಲ ಯಾನಿನಿ ಒಂಜಿ ಮೂಲು ಸಾಂಬಾರ್ ಪೊಡಿ ಮಲ್ತೊಂದುಲ್ಲೆ ಇಂಚಿನಲ ಟೊಮೆಟೊ ಸಾರು ಏನೆಲ್ಲ ಮಲ್ಪರೆ ಬೋಡಾಪುನ ಪಂದ್ ಅಂಚ ಅವೆತ್ತೊಂಜಿ ಎಂಚ ಮಲ್ಪುನ ಪಂದ್ ತೋಜ್ಪಾವೆ ಯಾನ್ ಎಂಚ ಮಲ್ತದೆ ಪಂದ್ ಒಂಜಿ ಇರುವ ಮುಂಚಿದೆ ತೊಂದೆನು ಒಂದು ಖಾರ ಇಜ್ಜಿ ಕಲರ್ ಲಾಯ್ಕ್ ಬರ್ಪುಂಡು ಅವಿಕ್ಕ ಅವಿಂದೆ ತೊಂದೆ ಬೊಕೊಂಜಿ 4 ಎಸಳು ಬೇವ್ರೆದೆ ತೊಂದೆ ಬೇವ್ರೆ ಪಾಡ್ಂಡ ಫ್ಲೇವರ್ ಎಡ್ಡೆ ಬರ್ಪುಂಡು ಪಂದ್ ಅದಕ್ಕೆ ಮುಲ್ಪ ಕಡಲೆಬೇಳೆ ಬೊಕ್ಕ ಜೀರಿಗೆ ಬೊಕ್ಕ ಮೆಂತೆ ಏತುತ್ತು ಪಾಡುಡು ಪಂದು ಪನ್ಪೆ ಯಾನ್ ಏತು ದೆತೊಂದೆ ಪಂದು ಬೊಕ್ಕ ಕೊತ್ತಂಬರಿ ಬೊಕ್ಕ ಸೋಂಪು ಅದಕ್ಕೆ ಉದ್ದಿನ ಬೇಳೆ ಎಣ್ಣೆ ಬೊಕ್ಕ ನಮಕ್ ಒಂಜಿ ಚೂರು ಮಂಜಲ್ ಬೋಡು ಮಂಜಲ್ದ ಪುಡಿ ಅಂದೆಟ್ ಏತು ಪಾಡುಡು ಪನ್ಪೆ ಇತ್ತೆ ಫಸ್ಟ್ ನಮ ಮುಂಚಿನ ಪೊತ್ತೊನ್ಗ ಮುಂಚಿ ಪೊತ್ಪರೆ ಆನೊಂಜಿ ಗ್ಯಾಸ್ ಆನ್ ಮಲ್ತದು ಒಂಜಿ ಬಾಣಲ ದೀಪೆ ಮುಂಚೆ ಆಲ್ರೆಡಿ ಇಟ್ಟೆ ಪಾಡೊಂದೆ ಬಾಣಲೆಡೆ ಉಂಡು ಖಾರ ಇಜ್ಜಿ ಮಾತ್ರ ಒಂದು ಮುಂಚಿ ಅಂಚ ಈತದೆ ತೊಂದೆ ನಾನು ಲೋ ಫ್ಲೇಮುಡು ಫ್ರೈ ಮಲ್ಪುಗ ಇಂಚ ಮಸಾಲೆ ಪೊತ್ಪುನಗ ಲೋ ಫ್ಲೇಮುಡು ದೀದು ಫ್ರೈ ಮಲ್ಪೊಡು ನೆಕ್ಕೊಂಜಿ ಒಂಜೆರ ಚಮಚದಾದ್ ತಾರೆದೆಣ್ಣೆ ಪಾಡೊಂದುಲ್ಲೆ ಡ್ರೈ ರೋಸ್ಟ್ ಮಲ್ತದಿಲ್ಲ ನಮ ಐನು ಪೊಡಿ ಮಲ್ತದಿ ಒನ್ಲ ಅವಲ ಶೋಕ ಹಾಪುಂಡು ಅಂಚಲ ಮಲ್ತದಿತ್ತೆ ನಾನು ನೆಕ್ಕೊಂಚೂರು ಎಣ್ಣೆ ಪಾಡೊಂದು ಫ್ರೈ ಮಲ್ತೊಂದೆ ಇತ್ತೆ ಬೇವ್ರೆ ಪಾಡ್ಯೆ ಬೇವ್ರೆ ಲಾಯ್ಕ್ ಫ್ರೈ ಆವಡು ಆತ್ನೆಟ್ಟ ಫ್ರೈ ಮಲ್ಪುಗ ಕಪ್ಪಾವರೆ ಬಲ್ಲಿ ಲೋ ಫ್ಲೇಮ್ ಉಡ್ದಿಂದ ಕಪ್ಪ ಹಾಪುಜಿದೆ ನಾನಂಚ ಲೋ ಫ್ಲೇಮ್ ಉಡ್ದಿದ್ದೆ ಫ್ರೈ ಮಲ್ತಿನ ತೂವಲಿ ಮೂಲು ಕಲರ್ ಚೂರ್ಲ ಚೇಂಜ್ ಆಗ್ತಜಿ ಡ್ರೈ ಆದ್ ಪೊಡಿ ಆವೊಂದುಂಡು ಬೇವ್ರೆ ಒಂದೆಂತಂಜಿ ಬಟ್ಟಲ್ಗ ದೆತ್ತೊನ್ಗ ಅವು ಒಂಚೂರು ಅರಪ್ಪಡು ಇತ್ತೆ ಮುಳಿಯಾನು ಬಾಣಲೆಗ್ ಒಂದು ಕೊತ್ತಂಬರಿ ಪಡೊಂದುಲ್ಲೆ ಒಂಜಿ 3 ಚಮಚದ ಕೊತ್ತಂಬರಿ 3 ಚಮಚ ಕೊತ್ತಂಬರಿ ದೆತ್ತೊಂಡೆ ಬೊಕ್ಕೊಂಜಿ 1/4 ಸ್ಪೂನ್ದಾತ್ ಮೆಂತೆ ದೆತ್ತೊಂಡೆ ಮೆಂತೆ ಚೂರು ಜಾಸ್ತಿ ಆಂಡಲ ಕೈಪೆವರ ಪೈಕೆ ಒಂಚೂರು ಒಂತೆನೆ ದೆತ್ತೊನ್ನೆ ಅದು ಬೊಕ್ಕೊಂಜಿ ಚಮಚದಾತ್ ಜೀರಿಗೆ ಐಡ್ ಬೊಕ್ಕ ಒಂಜಿ ಚಮಚ ಕಡಲೆಬೇಳೆ ನಾನೊಂದು ಒಂತೆ ಮಲ್ತೊಂದಿಪ್ಪುನ ಅಂಚ ಬೊಕ್ಕ ಒಂಜೆರ ಚಮಚದಾತ್ ಉದ್ದಿನ ಬೇಳೆ ಪಾಡ್ಯೆ ಐಡ್ ಬೊಕ್ಕ ಒಂಜಿ ಚೂರು ಒಂಜಿ ಚಿಟಿಕೆದಾತ್ ಸೋಂಪು ಪಾಡ್ದೆ ನೆಕ್ಲ ಒಂಜಿ ಚೂರು ಒಂಜಿ ಚಮಚದಾತ್ ಎಣ್ಣೆ ಪಾಡ್ಗ ಎಣ್ಣೆ ಪಾಡ್ದು ನೆಲ್ಲಂಚನೆ ಕಲರ್ ಚೇಂಜ್ ಆಪುನಡೆ ಮುಟ್ಟ ಫ್ರೈ ಮಲ್ಪುಗ ನೆಕ್ಲ ಒಂಚೂರು ಬೇವ್ರೆ ಪಾಡ್ಯೆ ಇಂಚೋರ ಟ್ರೈ ಮಲ್ತು ತೂಲೆ ಸೂಪರ್ ಆಪುಂಡು ಮಾತ್ರ ಇತ್ತೆ ಈ ಮುಂಚಿ ಪೊತ್ತುದಿತ್ತ ಅವೆಲ್ಲ ಅವೆಕ್ಕೆ ಪಾಡ್ಗ ಬಾಣಲೆಗೆ ಪಾಡ್ದೊಂಚೂರು ಅವೆಟ್ಟೆ ಬೆಚ್ಚಾವಡು ಗ್ಯಾಸ್ ಆಫ್ ಮಲ್ತೆನಿತ್ತೆ ಇತ್ತೆ ನೆಕ್ಕಿಡೆಗ್ ಒಂಜಿ ಅರ್ಧ ಚಮಚದಾತ್ ಮಂಜಲ್ ಪಾಡ್ಯೆ ಒಂಚೂರು ಅರಪ್ಪಡು ಆತ್ನೇಟ ಇಂಚನೆ ಬುಡ್ಕ ಇತ್ತೆ ಒಂದು ಫುಲ್ಲು ಚಪ್ಪೆ ಅಂಡು ಇತ್ತೆ ಒಂಥರ ಪರ ಪರ ಪನ್ಪುಂಡು ಅದು ಡ್ರೈ ಆಂಡ್ ಒಂಥರ ಇತ್ತೆ ನನ್ನ ಒಂಜಿ ಎಲ್ಲೆ ಮಿಕ್ಸಿ ಜಾರ್ಗ್ ಪಾಡ್ದು ಫ್ರೈ ಒಂದು ಗ್ರೈಂಡ್ ಮಲ್ಪೊಡು ಪೊಡಿ ಮಲ್ಪೊಡು ಫಸ್ಟ್ಗೆ ಮುಂಚಿನ ಪೊಡಿ ಮಲ್ತೊಂದುಲ್ಲೆ ಪೂರ ಒರನೆ ಪಾಡ್ದು ಆಪುಜ ತೈಕ್ ಫಸ್ಟ್ ಮುಂಚಿನ ಪೊಡಿ ಮಲ್ತುದು ಎಂಚ ಪೊಡಿ ಮಲ್ತೊಂಡೆ ನನಲಂತೆ ಪೊಡಿ ಮಲ್ಪುಗ ನೆಟ್ಟಂತೆ ಮುಂಚಿ ಉಂಡ ತೈನ್ಲ ಪೊರನೆ ಪಾಡ್ದು ಮಲ್ಪುಗ ಒಂದಿತ್ತೆ ಈತ್ ಪೊಡಿ ಆಂಡ್ ಮತ್ತು ಮಸಾಲೆಯನ್ನು ಬಾಕಿ ಇತ್ತಿನ ಒಂದೇನು ಮಸಾಲೆಯನ್ನು ಪಾಡ್ದು ಒಂದೇನು ಲಂಚನೆ ಪೊಡಿ ಮಲ್ತೊನ್ಗ ಅವಲೆಂಚ ಪೌಡರ್ ಆಂಡ್ ಒಂದಕ್ಕೆ ನಮ ಮುಂಚಿ ತೂವಲಿ ಇತ್ತು ಪೌಡರ್ ಆಂಡ್ ಒಂದು ನನಲ ಒಂದು ಲಾಯ್ಕ್ ಪೊಡಿ ಆಪುಂಡು ಇತ್ತ ನಮ್ಮ ಮುಂಚಿಗೆ ಪೊಡಿ ಮಲ್ತದಿತ್ತ ತಾವೆನ್ನ ನೆಕ್ಕೆ ಪಾಡೊಂದು ಮಿಕ್ಸ್ ಮಲ್ಪೊಡು ನಿಜ್ಜ ಮಿಕ್ಸ್ ಆಪುಂಡು
ತೂವಲಿ ಇಂಚ ಕರೆಕ್ಟ್ ಆದ ಮಿಕ್ಸ್ ಆದ ಲಾಯ್ಕ್ ಪೊಡಿ ಆಂಡ್ ಅವು ಕತ್ತಲೆಗೆ ಐನ ಹತ್ರ ನಾವು ಮೊಬೈಲ್ ಅನ್ನ ಕ್ಲಿಯರ್ ಬರೋಂದಿಜ್ಜಿ ಅನ್ನ ವೀಡಿಯೋನ ಏನನ್ನ ಕ್ಲಿಯರ್ ಆವೊಂದಿಜ್ಜಿ ಅಂಚದ ಕಲರ್ ಅಂಚ ತೋಜೊಂದುಂಡು ಅಂದೆಂತ ಇಂಚಿತ್ ನಂಜಿ ಕುಪ್ಪಿದ ಒಂಜಿ ಇಂಚದ್ದೆ ತೊಂದೆ ಒಂಜಿ ಬಾಟ್ಲಿ ಕ್ಲೀನ್ ಮಲ್ತು ದೆಕ್ಕದು ಒರೆಸುದು ನೀರ್ದ ಪಸಿ ಇಜ್ಜಂದ್ಲಕ ಒರೆಸುದು ಇವಂದೆ ನೆಕ್ಕಿತ್ತ ನಮ್ಮ ನೆಟ್ಟು ಪಾಡ್ದು ಸ್ಟೋರ್ ಮಲ್ತು ದಿಕ್ಕ ಅರ್ಜೆಂಟ್ಗೆ ಊಲ ಮಲ್ಪೊಲಿ ಏನಲ್ಲ ಲತ್ತಂಡೆ ಪಲ್ಯನ ಏನಲ್ಲ ಮಲ್ಪುನಾಗಲ್ಲ ಒಂದೊಂಜಿ ಚಮಚ ಒಂಜಿ ಏತು ಖಾರ ಬೊಡಾತು ತೂದು ಪಾಡೊಲಿ ಒಂದೊಂಜೆನ್ನ ಎಲ್ಲೆ ವೀಡಿಯೋ ನಿಕ್ಲೆಗ್ ಇಷ್ಟ ಅಂದ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಲೆ.